ಹಾಯ್ ನಮಸ್ಕಾರ ಮಾತಿರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಶುಕ್ರವಾರ ಬಯ್ಯ ಒಂಜಿ 5:30 ಗಂಟೆ ದಾದನ ಆತನು ತನಿಷನು ಓದಾದು ಬೊಕ್ಕ ಆಯ್ನ ಮೀದು ಪೂರ ಆದು ಯಾನ್ ಪೂರ ಮೀದು ಇತ್ತೆ ರೆಡಿ ಆವೊಂದುಲ್ಲೆ ರೆಡಿ ದಾದ ಪಂಡ ಮೂಲು 1 ನಿಮಿಷ ಸುಮಾರು ಐಟಮ್ಸ್ ಇತ್ತಂಡ ಅವು ಪಾಡೋಡನು ಗೊತ್ತಾಪುಜಿ. ಮಾಯ್ಶ್ಚರೈಸರ್ ಮೂಜಿ ಉಂಡೆ ನಡ ಯೂಸೇ ಮಲ್ತೊಂದಿಜ್ಜಿ ಅವು ಮಾಯ್ಶ್ಚರೈಸರ್ಲ ಒಂದು ಪಾಂಡ್ಸ್ ನೇತ ಬಗ್ಗೆ ಸುಮಾರು ಸಲ ಪಂತೆ ಎನ್ನ ಫೇವ್ರೆಟ್. ಸೊ ಇತ್ತೆ ಸದ್ಯಗೂ ಒಂದು ಪಾಡೊಂದುಲ್ಲೆ ಜಾಯ್ ಒಂದು ಕನತದು 1 ವರ್ಷದಾದನ ಆಂಡ ಅಂದ್ ಎಕ್ಸ್ಪೈರಿ ಡೇಟ್ ತುಕ 24 ನೆಕ್ಸ್ಟ್ ಇಯರ್ ಮುಟ್ಟ ಉಂಡು. ಸೊ ಅಂಚ ಅದು ಪಾಡೋದು ಕಾರ್ ಉಂಡತೆ ಮಸ್ತ್ ಡ್ರೈ ಆಪುಂಡು. ಸೊ ಅಂಚಾದಿ ಇತ್ತೆ ಪಾಡ್ಗಾ ಅಂದುಲ್ಲೆ ಆನ ನಿಕಳ್ಳ ಪಾತಿರೊಂದೆ ಅಂದ್ ಪನ್ಪುನು ಬೊಕ ಪಾತಿರಿ ಬುಕ್ಕನೆ ಅನ್ ಪಾಡುನು ಏನ ಕಾನ್ಸಂಟ್ರೇಷನ್ ಮಾಯ್ಶ್ಚರೈಸರ್ ಪಾಡ್ನೆಟ್ ಪೋಣ ನಿಕಳ್ಳ ಪಾತಿರ್ನ ಟಾಪಿಕ್ ಪೂರ ಮರೆತು ಪೋಪುನು. ಎನಿವೇಸ್ ಪತ್ತೊಂದು ರೆಡಿ ಆತೆ. ಓಕೆ ವಿಷಯದಾದ ಪಣ ಮೂಲೊಂಜಿ ಇಯರಿಂಗ್ ದೀತೆ ನಿಕಲಿಗೆ ತೊಚ್ಪಾಗ ನಿಕಲ್ ನೋಟು ಶೇರ್ ಮಲ್ದಿತ್ತಿಜಿ ಮೈಸೂರು ಎಕ್ಸಿಬಿಷನ್ ನೋಡಿ ಅನ್ ರಡ್ಡಿ ಇಯರಿಂಗ್ ದೆತ್ತೊಂದೆ ಆಯ್ತು ಒಂಜಿ ಇಯರಿಂಗ್ ಓಲ್ ದೀತೆ ಏನು ಗೊತ್ತುಜಿ ಅನ್ ಶ್ರಾವ್ಯ ಕೊರಡೋನ್ ಕನದೆ ನನಲ ಕೊರರೇನು ಕುರ್ಸೋತಿಜಿ ಕನದು ದೀತೆ ಕನತದು ಬಟ್ ಓಲ್ ದೀತೆ ಅಂದು ಗೊತ್ತುಜಿ ಓಲಾ ದೀತೆ ಮಾತ್ರ ಎನ್ನ ಇಯರಿಂಗ್ ನಿಕಲಿಗಿನಿ ತೊಚ್ಪಾವೆ ಶೇರ್ ಮಂತೊನ್ವೆ ನೇಟ್ ಒಂಜಿ ಕತೆಲ್ಲ ಉಂಡು ಈ ಇಯರಿಂಗ್ ದೇಟ್ ಅಂತ ಅಲ್ಲಿ ಬ್ಲ್ಯಾಕ್ ಕಲರ್ ಇಯರಿಂಗ್ ಅವ್ರು ಎಂಚ ತೋಜುಣು ನಿಕಲಿಗೆ ತೋಜುಣ ತುಲೆ ಇಸ್ ಇಟ್ ಕ್ಲಿಯರ್ ಯಾ ಈ ಇಯರಿಂಗ್ ಒಂದು ದಾದೆ ಗೊತ್ತುಂಡೆ ಯಾನ್ ಫಸ್ಟ್ ಅವು ಡ್ರೆಸ್ ಪಾಡ್ದಿತ್ತೈತೆ ಆ್ಯನಿವರ್ಸರಿದ ನಿಕಲ್ ನೋಟು ಶೇರ್ ಮಂತದೆ ರೀಸೆಂಟ್ ಅದೇ ರಡ್ಡು ಸಲ ಪಾಡ್ದೆ ಆ ಡ್ರೆಸ್ಸನ್ನು ಹೋಟೆಲ್ ರೂಮ್ ಟೂರ್ ಮನ್ಪುನಾಗಲ್ಲ ತುಚ್ಪಾದೆ ಆ ಡ್ರೆಸ್ ಬಗ್ಗೆ ಪನ್ನೊಂದುಲ್ಲೆ ಕ್ಲಿಯರ್ ಆಗಿ ಪನ್ನೋಡು ಪಡೆ ನಾವು ಬ್ಲ್ಯಾಕ್ ಡ್ರೆಸ್ ದೆತ್ತೊಂದಿನಿ ಫಸ್ಟ್ ಬೊಕ್ಕ ಪೋದು ಅವು ಕಲರ್ ದೆತ್ತೊಂದಿನಿ ನಾನು ಎಕ್ಸ್ಪ್ಲೇನ್ ಮಂತಿದ್ದೆ ನಿಕಲಿಗೆ. ಸೊ ಶಾಪಿಂಗ್ ಪೂರ ಮಂತದಾಯ್ ಬೊಕ್ಕ ಒಂದು ಡ್ರೆಸ್ಸಿಗೆ ಮ್ಯಾಚಿಂಗ್ ಇಯರಿಂಗ್ ಬೋರ್ಡು ಒಂದು ನಾಡೊಂದು ಪುನಗೆ ಎನ್ನ ಮಂಡೇಡಿ ನಾನು ಬ್ಲ್ಯಾಕ್ ಕಲರ್ ಡ್ರೆಸ್ ದೆತ್ತೊಂದೆ ಅಂದೆ ಬೊಕ್ಕ ಸೆಕೆಂಡ್ ಟೈಮ್ ಪೋದು ಯಾನ ಪಿರ ಕೊಡ್ದು ಬೇತೆ ಕಲರ್ ದೆತ್ತೊಂದಿನ ಎನ್ನ ಮಂಡೇಡ್ದು ಎಸ್ಕೇಪ್ ಆತನು ಎನ್ನ ಮಂಡೇಡು ಬ್ಲ್ಯಾಕ್ ಪಾಡೋಡಂದೇ ಇತ್ತೀನಿ ಬ್ಲ್ಯಾಕ್ ಪಂಡೆಂಗೆ ಮಸ್ತ್ ಇಷ್ಟ ಆತೆ. ಸೊ ಅಂಚ ಬ್ಲ್ಯಾಕ್ ಡ್ರೆಸ್ ದೆತ್ತೊಂದೆ ಅಂದೆ ಎನ್ನ ಮಂಡೇಡು ಬ್ಲ್ಯಾಕ್ ಇಯರಿಂಗ್ ದೆತ್ತೊಂಡೆ. ನೆಕ್ಸ್ಟ್ ಡೇ ಯಾನು ರೆಡಿ ಆನಾಗ ಓ ಮೈ ಗಾಡ್ ದಾದ ಕೆಲಸ ಮಲ್ತದೆ ಇಂಚಿನ ಕಲರ್ ಇತ್ತಿನ ಮ್ಯಾಚಿಂಗೇ ದೆತ್ತೊಂದೊಲಿ ಯಾನು ಬ್ಲ್ಯಾಕ್ ದೆತ್ತೊಂಡೆ. ಸೊ ಅಂಚ ಅದು ಇಯರಿಂಗ್ ಪಾಡು ನಾ ಬಾಕಿ ನನಲ ಬೈದಿಜಿ ಬ್ಲ್ಯಾಕ್ ಡ್ರೆಸ್ ಏಪ ಪಾಡುವೆ ಅಪ್ಪಾಗ ಇಯರಿಂಗ್ ನೆನಪುದಿದ್ದು ಪಾಡು ನೋಡು ಏಪ ಪಾಡುವೆನಾ ಈ ಬ್ಲ್ಯಾಕ್ ಇಯರಿಂಗ್ ಗೊತ್ತುಜಿ. ಸೊ ಅಂಚ ಆ್ಯನಿವರ್ಸರಿಗೆ ಪಾಡೋಡು ಆದಿತ್ತಿನ ಈ ಇಯರಿಂಗ್ ಮಿಸ್ ಆಂಡು ನನಲ ಪಾಡ್ದಿಜಿ ಕವರ್ಡ್ ಅಂಚನೆ ಉಂಡು ಏಪ ಪಾಡರೆ ತಿಕ್ಕುನ್ ಚಾನ್ಸ್ ತೂಕ ಅಂಚ. ಸೊ ಒಂದು ಪೂರ ಇಯರಿಂಗ್ ತೊಚ್ಪಾದೆ ಆನಿಕಲೆಗೆ ಒಂಜಿ ವೀಡಿಯೋಡು ಬಟ್ ಹೂ ಚಾನಲ್ಡು ನಿಂಗೆ ನೆನಪಿಚ್ಚಿ ಒಂದೊಂಜಿ ಇಯರಿಂಗ್ ಯು ಹ್ಯಾವ್ ಸೀನ್ ದಸ್ ಬೊಕ್ಕ ಇತ್ತೆ ಸದ್ಯಕ್ಕೆ ನಾನು ಓಪನ್ ಮಲ್ತದಿ ನಾವು ಬಾಕ್ಸ್ ಇಡ್ತೀನೇನು ತೊಚ್ಪಾವೆ ಯಾನ್ ತೊಚ್ಪಾದೆ ಆನೆಲ್ಲ ತೊಚ್ಪಾದಲೆ ಒಂಜಿ ಇಯರಿಂಗ್ ಒಂದು ಯಾನ್ ಪಾಡ್ದಿಜ್ಜಿ ನನಲ ಏಪ ಟೈಮ್ ಬರ್ಪುಂಡು ಗೊತ್ತಿಜ್ಜಿ ಒಯ್ಕುದೆತ್ತೋ ನೆನಪಿಜ್ಜಿ ಒಂದೊಂಜಿ ಇಯರಿಂಗ್ ಬೊಕ್ಕ ಒಂಜಿ ಇಯರಿಂಗ್ ಇಲ್ಲಿ ನೋಡಿ ಕಾಣಿಸ್ತಾ ಉಂಟಾ ಎಸ್ ಒಂಜಿ ಇಯರಿಂಗ್ ಬೊಕ್ಕ ಆತೆ ಬಾಕಿದ ಪೂರ ಬೇತೆ ಕಡೆದಿತ್ತೆ. ನೆಕ್ಲೆಸ್ ತೊಚ್ಪಾವೆ ಮುತ್ತದ ನೆಕ್ಲೆಸ್ ಓ ಮೈ ಗಾಡ್ ಕಟ್ಟೊಂಡ ಇಜ್ಜಿ ಒಂದೊಂಜಿ ರಡ್ಡು ಸಲ ಪಾಡ್ದೆ ಆನ ದಾಯ್ಗನ್ ಗೊತ್ತುಜಿ ಪೂರ ಕಡೆ ಪೂನಾಗ ಬಂಗಾರ ಪಾಡ್ನಾಗ ಉಂದೆಕ್ಲೇನು ಪೂರ ಪಾಡುನ ಚಾನ್ಸಸ್ ಇಜ್ಜಿ ಭಾರಿ ಕಡಿಮೆ ಪಾಡೋಲಿ ಇಂಚೆ ಪಾಡಲ್ಲಿ ಅಪ್ರೂಪಕ್ಕೆ ಬಿದೋಡ್ನಾಗ ಒಂದೊಂಜಿ ಬೊಕ್ಕೊಂಜಿ ಮಿನಿ ತುಂಡ ಬಲ್ಫರ್ನಿಕುಲು ಒಂದೀರ್ನ ಉಂಗುರ ಎಂಕೆ ಗೊತ್ತಿಜ್ಜಿ ಐ ಹ್ಯಾವ್ ಸಮ್ ರಿಂಗ್ ಯೋರ್ ಫಿಂಗರ್ ರಿಂಗ್ ಇಂಚ ಪೂರ ದೆತ್ತೊಂದು ಲ್ಯಾಂಚಿಂಚಿ ಪೋನಾಗ ಒಂದೊಂಜಿ ತುಂಡ ಬಲ್ಫರು ನೇನು ಲೈಫ್ ಓರೆಲ್ಲ ಪಾಡ್ದುಜಿ ದಾಯ್ದೆತ್ತೊಂದು ಎಂದೆಲ್ಲ ಗೊತ್ತುಜಿ ಈ ಸಂತೆಲೆಗ್ ಪೂರ ಪೋನಾಗ ಆಸೆ ಆಪುಂಡು ಒಂದೆಲ್ಲ ತೊಚ್ಪಾದೇನಾ ಅಂದೆ ಅನಿಕಲಿಗೆ ತುಲೆ ವೇಸ್ಟ್ there's no use, absolutely no use. Neku pura 7-8 years 9 years dadana atuna andu ಒಟ್ಟು ದೆತ್ತೊಂದು ಯೂಸ್ ಇಚ್ಚಿಂಡಲ್ಲ ದೆತ್ತೊಂದು ಉಲಾಯ್ ಕಬಟ್ ಇಡಲೇಡು ಐಟು ಡಬ್ಬಲ್ ಎಡ್ ಪೂರ ತಲ್ಲ ದೀಪುನ ಆತೆ ಅಂಚ ಕತೆ. ಸೊ ಇತ್ತೆ ಓಪನ್ ಮಲ್ತಿನೆಕ್ಕು ನಿಕಲ್ ನೋಟಿ ಇದು ಶೇರ್ ಮಂತದೆ ಯಾನ್ ಇಯರಿಂಗ್ ಕಲೆಕ್ಷನ್ಸ್ ವೀಡಿಯೋ ಮಲ್ತದೇನಾ ಅಂದು ಮಲ್ತದೆ ಹೆಂಗೆ ಮರೆತು ಪೋಪುನ್ ದಾದ ಮಲ್ಪುನ್. ಸೊ ಇತ್ತೆ ಎಂಚನ ಈ ಕೆಬಿತ ತೊಚ್ಪಾಂದುಲ್ಲೈತೆ. ಸೊ ಅಂಚ ಅದು ಆಯ್ತೊಟ್ಟು ಇತ್ತಿನಕ್ಕೆ ಬಿತ್ತಲ್ಲ ತೊಚ್ಪಾಯ್ ಈ ಬಾಕ್ಸ್ ತುಂಡು ಬೊಕ್ಕ ಅವು ಸರಿ ಮುಚ್ಚೊಂದಿಜ್ಜಿ ಆ ಬಾಕ್ಸ್ ಬೊಕ್ಕ ಈ ಸ್ಟೋನ್ದ ತೋಡು ಯಾನ್ ಪಾಡ್ದಿನೇ ಇಜ್ಜಿ ಏನು ಗೊತ್ತುಂಡೆ ನೆಕ್ ಸೂಟೇಬಲ್ ಡ್ರೆಸ್ ಇಜ್ಜಿ ಅಂಚಾದಿ ಯಾನ್ ಪಾಡ್ದಿಜ್ಜಿ
ಒಂದು ಪೂರ ಕೆಲವೊಂಜಿ ಫಿಂಗರ್ ರಿಂಗ್ಸ್ ತುಲೆ ಒಂದು ಪೂರ ಪಾಡುನ ಚಾನ್ಸ್ ಇಜ್ಜಿ ಯಾನ್ ಪನ್ನೆತ್ತೆ ಅಂಚಿ ಪೋನಾಗ ಗೋಲ್ಡ್ ಪಾಡ್ನಾಗ ಅವು ಪೂರ ಏಪ ಪಾಡುನು ಅಂಚ ಕತೆ ಬೇತೆದಾದ ಉಂಡು ಬೇತೆದಾಲ ತುಚ್ಪಾವನ ಅಂಚಿನ ಇಜ್ಜಿ ಪೂರ ಉಲಾಯ್ಡುಂಡು ಸದ್ಯ ಯಾನೈತೆ ಒಂದೇನು ಪೂರ ದೆತ್ತು ದೀಪ ಅವೆ ಇತ್ತೆ ಒಂಚೂರು ಜಾಗ್ರತೆ ಇಲ್ಲ ಕಡಿಮೆ ನಾನು ಕೇರ್ಫುಲ್ ಆದ ಪೂರೆಲ್ಲ ದೀಪುಜಿ ಬಟ್ ಈ ಸಲ ಮುರಾಣಿ ಕ್ಲೀನ್ ಮನ್ಪುನಾಗ ಪೂರ ನೀಟಾದ ಬೇತೆ ಬೇತೆ ಬಾಕ್ಸ್ ಪೂರ ದೆತ್ತದೀತೆ ಏತು ದಿನ ಆಗ್ನೆಕ್ ವ್ಯಾಲಿಡ್ ಟೈಮ್ ಗೊತ್ತುಜಿ ದುರಾಂಡಲ ಫಂಕ್ಷನ್ಗೆ ಪಿದಾಡ್ರೆ ಇತ್ತಂಡ ರಪ್ಪ ದಾದಾಪುನ್ ಪಂಡ ಚಲಾಪಿಲಿ ಆಪುಂಡು ಇತ್ತೆ ಸದ್ಯ ಕಾರ್ಗೆ ಒಂಜಿ ಅರ್ಜೆಂಟ್ ಕ್ರೀಮ್ ಪಾಡೋಡು ಬೊಕ ಕೈಕ್ಲ ಪಾಡೋಡು ಆಪುಂಡು ಕೈಲ ಎಕ್ಸ್ಟ್ರೀಮ್ ಡ್ರೈ ಆವೊಂದುಂಡು ಈ ಪೋರ್ಷನ್ ಮಸ್ತ್ ಡ್ರೈ ಆವೊಂದುಂಡು ನೇಟು ಮಸ್ತ್ ಮಾಯ್ಶ್ಚರ್ಡ್ ಉಂಡು ಕ್ರೀಮ್ ಅಂಚಾದು ಒಂದು ಸೂಪರ್ ಲೈಟ್ ಅತ್ತೆ ನೇಟ್ ಆತು ಮಾಯ್ಶ್ಚರೈಸೇಷನ್ ತಿಕ್ಕುಜಿ ಅಂಚಾದು ನೆನ್ ಪಾಡ್ಬೆತ್ತೆ ಕಾರ್ಲ ನೀಟದು ಉಪ್ಪೊಡತ್ತೆ ಕೆಲವರ ಮಸ್ತ್ ಡೊಟ್ಟಿ ಪುಣೆನ ಕಾರ್ ನೇಲ್ ಪಾಲಿಶ್ ಪೂರ ದುಂಬು ರೆಗ್ಯುಲರ್ ಅದು ಎವ್ರಿ ವೀಕ್ ಚೇಂಜ್ ಮತ್ತೊಂದಿತ್ತೆ ಕಾರ್ದ ಇತ್ತೆ ಲೇಝಿ ನಮಕ್ ಎವ್ರಿ ಇಯರ್ ನಮ್ಮನ ಏಜ್ ಜಾಸ್ತಿ ಆಗ್ಲಿಕ್ಕೆ ಒಂಜೊಂಜೆತ್ತನೆ ಇಂಟ್ರೆಸ್ಟ್ ಕಡಿಮೆ ಒಂದು ಪೋಪುಂಡು ದುಂಬು ರೆಡಿ ಆಪುನ್ ಪಂಡ ನಿದ್ರೆನೇ ಬರ್ಪುಜಿ ಪಿರಾದ ದಿನ ಇತ್ತೆ ರೆಡಿ ಆಪುನ್ ಪಂಡ ನಿದ್ರೆ ಬರ್ಪುಜಿ ದಾಯಪಂಡ ಎಲ್ಲೇ ಲಕ್ಕದು ರೆಡಿ ಆವಡತ್ತಾ ದೇವಾ ಎಲ್ಲೇ ಬೇಗ ಲಕ್ ಕೊಡತ್ತಾ ಎಲ್ಲೇ ಐಕೊಂದು ರೆಡಿ ಆವಡತ್ತಾ ಸ್ಯಾರಿ ಪಾಡೋಡತ್ತಾ ಇಂಚ ಪೂರ ರೆಡಿ ಆವಡತ್ತಾ ಲೇಝಿ ಎಂಚೆಂಚನೋ ಪಿದಾಡೋಡು ಒಂದು ಎನ್ನು ಬೊಕ ಅಂಚ ಪಿದಾಡರೇನೆ ಆಪುಜು ದಾಸಿನ ಆಪುನು ಸ್ಪೆಷಲಿ ನಮಗೆ ಪಿದಾಡ್ನಾಗ ಮಸ್ತ್ ಕಿರಿ ಮನ್ಫೆ ಅವು ಡ್ರೆಸ್ ಬರ್ಚಿ ಒಂದು ಡ್ರೆಸ್ ಬರ್ಚಿ ದುಂಬು ಪಾಡ್ನೆ ಪಾಡೊಂದಿತ್ತೆ ಇತ್ತೆ ಅವು ಬರ್ಚಿ ಒಂದು ಬರ್ಚಿ ಆಯ್ಕೆ ಒಂದು ಮ್ಯಾಚಿಂಗ್ ಇಜ್ಜಿ ಈ ಕಲರ್ ಮ್ಯಾಚ್ ಆಪುಜಿ ಚೆನ್ನಾಗಿ ನೆರ್ಪೆ ಬಾಯಿ ಮುಚ್ಚೊಂದು ಪಾಡು 18 years ಮುಟ್ಟ ಯಾನ್ ಪನ್ಯ ಡ್ರೆಸ್ ಪಾಡೋಡು ಬೊಕ್ಕ ನಿನ್ನ ಇಷ್ಟ ಬದಿಲೆಕ್ಕ ಪಾಡು ಬಂದ್ಪುಡು ಸೊ ಓಕೆ ಇತ್ತೆ ಆ್ಯಪಿದಾಯ್ ಕುಲ್ಲೊಂದು ಟಿ ವಿ ಪೂರ ತೂ ಒಂದುಲೆ ಬೊಕ್ಕೊಂಜಿ ರಿಂಗ್ ತೊಚ್ಪಾವೆ ತುಲೆ ಒಂದೊಂಜಿ ರಿಂಗ್ ಐ ಥಿಂಕ್ ಸಮನ್ ಗೇವ್ ಮೀ ಒಂದು ಏನೋ ಕೊಡ್ತೀನಿ ಎಂಕೆ ಏರ ನೆನಪ ಒಂದಿಚ್ಚಿ ಇತ್ತೆ ಸದ್ಯಕ್ಕೆ ನೆನಪ ಒಂದಿಚ್ಚಿ ಸೊ ಅಂಚ ഞാനിത്തെ ಆಯ್ತಾ ನಿಶ್ ಟಿ ವಿ ತೂ ಒಂದುಲೆ ಒಂಚೂರು ಬೇಗ ಪಿದಾಯ್ ಪೋಪೆ ಎಕ್ಸ್ಕ್ಯೂಸ್ ಮೀ ಹಲೋ ಥಿಯೇಟರ್ ಅಲ್ಲ ಇದು ಕಡಿಮೆ ಸ್ಟಾಪ್ ಮನ್ಪುಲೆ ಇರಕ್ ದಾದಕ್ಕೇನು ನಂದು ಇನಿ ಶಾಲೆಗೆ ರಜೆನೆ ಇರ್ ದಾದ ತೂಪುನ್ ಬಾಲೆ ಇರ್ ದಾದ ತೂಪುನು ಗೋಸ್ಟ್ ತಿಕ್ಕುಣ ಕಲೆಗ ಆ ಮೆಷಿಂಡ್ ತುಕ ಮೋನೆ ಆ ಮೆಷಿಂಡ್ ಗೋಸ್ಟ್ ಫೈಂಡ್ ಅಂದ್ ಅಕಲ್ನ ಮೆಷಿಂಡ್ ಪಿಕ್ಚರ್ಲ ಬರೋಂದಿತ್ತಣ್ಣ ಓಯ್ ಶಾಲೆಗೆ ದಾಯ ರಜೆನಿ ಗೊತ್ತಿಚ್ಚಿ ಏಯ್ ಅಂಚ ಮಲ್ಪುಚ್ಚಿ ಶಾಲೆಗೆ ದಾಯ ರಜೆ ಎಲ್ಲೆಲ್ಲ ರಜೆ ಎಲ್ಲ ಸಂಡೇ ಮಂಡೇಲ ರಜೆ ಟ್ಯೂಸ್ಡೇಲ ರಜೆ ವೆನ್ಸ್ಡೇಲ ರಜೆ ಸತ್ಯ ಫೆಸ್ಟಿವಲ್ ಉಂಡು ದೀಪಾವಳಿ ಫೆಸ್ಟಿವಲ್ ಬಲೆ ಹೌ ಕ್ಯಾನ್ ಯು ಆ್ಯಕ್ಟ್ ಲೈಕ್ ದಿಸ್ ದೀಪಾವಳಿ ಫೆಸ್ಟಿವಲ್ ಅಂದು ಮುರಾಣಿ ದೀಪಾವಳಿ ಉಂಡು ಪಿರ ದೀಪಾವಳಿ ಉಂಡಾ ಯಾನು ಜಪ್ಪುವೆ ಮಧ್ಯಾಹ್ನ ಮುಟ ಜಪ್ಪುವೆ ಲಕ್ಕುಜಿ ಪಂಡದು ಲಕ್ಕದಾರು ಊರುಡು ದುಂಬು ಅವು ಡ್ಯಾಡ ಪೊಕ್ಕಡೆ ಪಂತೀನಿ ಡ್ಯಾಡ ತೀರೆ ಪಂಡಿನಿ ಯಾನ ರಜಟ್ಟು ಮಮ್ಮ ಮಧ್ಯಾಹ್ನ ಲಕ್ಕುನು ಪಂಡರು ಊರುಡು ದುಂಬು ದಾಲಕ್ಕದಿನಿ ಒಂದು ತೂಪುನ್ ಗೋಸ್ಟ್ ತೂಯರೆ ಉಂಡಾಯ್ಕ ರಾತ್ರಿ ನಿದ್ರೆ ಬೊಕ್ಕ ತೂ ಓಡಂದು ಉಂಟಾ ಬೊಕ್ಕ ಏನನ್ ಪತ್ತೊಂದು ಚೆಪ್ಪುನು ಗಟ್ಟಿ ಎಂಕ ಅಂಚಿಲ ತಿರ್ಗರೆಜ್ಜಿ ನೀನಾಡ್ದು ಪನಿಷ್ಮೆಂಟ್ ಡ್ಯಾಡನ್ಲ ಇರೇನ್ಲ ಒಟ್ಟಿಗೆ ಚೆಪ್ಪಂಡ ದಾದಾಪುಂಡು ಡ್ಯಾಡ ಓಲುಪ್ಪೇರು ಡ್ಯಾಡ ಲಕ್ಕಲೆಗೆವರ ಒಂಜಿ ಸಲ ಗೋಸ್ಟ್ ಟಿವಿ ಆಫ್ ಮಲ್ತುಂಡು ಡ್ಯಾಡಲ್ಲ ಇಲ್ಲ ಒಟ್ಟಿಗೆ ಚೆತ್ತಿನ ದಾದಾಪುಂಡು ಡ್ಯಾಡ ಪಲ್ಪಿ ನನ್ ಲಕ್ಕೊಂದು ಈ ರಂಚಿನ ಒಪ್ಪದ್ರ ದಾದ ಕೊರ್ಪರ್ ಬಾಲೆ ಪೊರೆಲ್ದು ಡ್ಯಾಡ ತಿರ್ತು ಅತ್ತೆ ಅವೇ ಯಾ ನೀರ್ನ ಬರೀಡ್ ಜೆತ್ತಂಡ ಒಂಜಿ ಕಾರ್ನರ್ಡ್ ಲಾಕ್ ಅದು ಬರೀರು ಯಾ ನೀರಿನ ಪಂದರೆಲ್ಲ ಬಿಟ್ಪು ಜೊತೆ ಅತ್ತೆ ದಾಟ್ಸ್ ದ ಬೆಸ್ಟ್ ಐಡಿಯಾ ಅವು ಟೆಕ್ನಿಕ್ ಡ್ಯಾಡ ಗೊತ್ತುಚ್ಚಿ ಡ್ಯಾಡ ದಾಯ ಮೂವ್ ಅವಡು ಪೊರೆಲೆನಗ ಕೇನ್ಲೆಡೆ ಒಂದುಲೆ ಎಲ್ಲ ಬರ್ಪೆ ಅಂಚಿ ಎಂದೆ ಕೇನ್ಲೆ
ಒಂಜಿ ಟೆಕ್ನಿಕ್ ಜೋಕುಲು ಪೊರೆಲೊಂದಿತ್ತೆರಡ ಬರಿಟ್ ಜೇದಿನ ಮಮ್ಮ ಅಥವಾ ಡ್ಯಾಡ ಅಂಚಿ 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 ಪೋಂಡ ಅಕುಲ್ಲ ಇಂಚಿ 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 ಬರ್ಪೇರ ಐಕ್ ನಿಕುಲ್ ದಾದ ಮಲ್ಪೊಡು ಪಂಡ ನಿಕುಲ್ ಪಂದರನೆ ಬಲ್ಲಿ ಅಪ್ಪಗ ಜೋಕುಲು ಅವಲೆ ಲೊಕ್ಕದು ಬೇರೆ ಅವೇನ ಸೀಕ್ರೆಟ್ ಗೊತ್ತು ನೇರೆಗ ಬೊಕ್ಕೆಂಕುಲು ಒಂಜಿ ಸೀಕ್ರೆಟ್ ಪನತುಕ ಆತು ಪೂರ ನೂಕರೆ ಪುರ್ಸೊತ್ತ ಅವನಿಕ್ ಯಾನ್ ಸ್ಟ್ರಾಂಗ್ ಲೇರೆಡ್ದು ಇದು ಪೂರ ವಿಂಚ ಬರ್ಬೇಕು ಎಂಚ ಯಾನ್ ಇಂಚ ಏತು ಡೀಪ್ ನಿದ್ರೆಡಿತ್ತಂಡಲ್ಲ ಎಂಕ ಗಮನ ಉಂಡಿ ಏನೋ ನೂಕೊಂದುಲ್ಲನ ಇಚ್ಚನ ಅಂತ ಗೊತ್ತನಾ. ಸೊ ದಿಸ್ ಈಸ್ ದ ಸೀಕ್ರೆಟ್ ಮೂವ వచ్చి ಮೇರ್ ದಾದ ಬಂದ್ ಪೇರ್ಪಂಡ ಆ ಇಕರೆ ಬತ್ತೆ ಆ ರಾಕಾರ ಪೋದು ತಿರ್ತುಪ್ಪೇರು ಯಾನ್ ಅಕ್ಕಿ ಅಂಚಿ ಅಂಚಿ ಪೋಪುನೇಜಿ ಯಾನ್ ಅವಲೆಪ್ಪೆ ಆ ಏತ್ ಪೊರೆಲ್ವನ ಆತೇ ಜಾಗಡ್ ಪೊರೆಲ್ವಡ ಅಪ್ಪಗಾಯ ಅವಲೆಪ್ಪೆ ಅಲ್ಲ ಐತೆ ತೂಲ ಇಂಕ್ ಕುಪ್ಪದ್ರ ಕೊರಡ ನುಂಡ ಏನ ಕ್ಯಾಮರಾ ಪೂರ ಶೇಕ್ ಮಂತೋನು ಪಯ್ಯ ಯಾನೋರ ವಾಶ್ರೂಮ್ ಆಲ್ ರೈಟ್ ಆಯಿ ಬಲ್ತೆ ತನೀಶ್ ದಾಯಿ ಬಲ್ತೆ ನಿಕಲೆ ಗೊತ್ತದು ಪೂ ಸದ್ಯಗಿತೆ ಯಾನ ಇಂಕ ಎಲ್ಲ ಒಂಜಿ ಫಂಕ್ಷನ್ ಪೋರೆ ಉಂಟು ಐಕ ನೇವಿ ಬ್ಲೂ ಕಲರ್ದ ಬ್ಯಾಂಗಲ್ಸ್ ಬೋಡಾದಿತ್ತನು ಎನ್ನಡ ಈ ಕಲರ್ದ ಬ್ಯಾಂಗಲ್ ಉಂಡ ಇಜ್ಜ ಆತ ಸರಿ ನೆನಪಿಜ್ಜಿ ಬಟ್ ಯಾನಂತೂ ನಾಡೊಂದುಲ್ಲೆ ನಾ ಬಾಕ್ಸ್ ಪೂರದಿತ್ತದು ಬೊಕ್ಕ ನಿಕಲೆಗೆ ಯಾನ್ ಏಪಲ ಪನೊಂದಿತ್ತೈತೆ ಎನ್ನಡ ಮಸ್ತ್ ಬ್ಯಾಂಗಲ್ಸ್ ಉಂಡೊಂದು ಸೊ ಅಂಚನೆ ಊರ ಇಂಚನೆ ತೊಚ್ಪಾಂದುಲ್ಲೆ ಎಂಕ್ ಪಿರಾ ನೆನಪಿಜ್ಜಿ ಈ ಬ್ಯಾಂಗಲ್ ಕಲೆಕ್ಷನ್ಸ್ ಯಾನಿಕಲೆಗೆ ತೊಚ್ಪಾದೇನ ಇಜ್ಜೆನ ಅಂದ್ ಬಟ್ ಇತ್ತೆ ಅಂತೂ ಯಾನಿಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ ಒಂದು ಎನ್ನ ಬ್ಯಾಂಗಲ್ಸ್ ದೀಪು ನಂಚಿನ ಮಲ್ಲ ಡಬ್ಬ ಈದ್ ಕಾಜಿಲೇನು ಯಾನು ಓಲು ಒಂದು ದೀಪುನ ಆರ್ಗನೈಸ್ ಮಲ್ತಿದತೆ ಸೊ ಅಂಚ ಡಬ್ಬದೊಲೆ ಪಾಡ್ದು ದೀತೆ ನೇಟು ಏತು ವರ್ಷದ ಬ್ಯಾಂಗಲ್ಸ್ಲ ನೇತ ಉಲಾಯ್ಡೆ ಉಂಡು ಸೊ ಅಂಚ ನಾಡೊಂದುಲ್ಲೈತೆ ಆನಿಕಲಿ ಗ್ರೀನ್ ಕಲರ್ದ ಬ್ಯಾಂಗಲ್ ತುಚ್ಪಾಂದುಲ್ಲೈತೆ ಅವು ಎನ್ನ ರಿಸೆಪ್ಷನ್ಗೆ ಪಾಡ್ದಿನ ಅಂಚಿನ ಬ್ಯಾಂಗಲ್ ಎನ್ನ ರಿಸೆಪ್ಷನ್ದ ಸ್ಯಾರಿ ಒಂಚಿ ಥರ ಗ್ರೀನ್ ಮಸ್ತ್ ಲೈಟ್ ಆಯ್ನ ಗ್ರೀನ್ ಎಕ್ಸಾಕ್ಟ್ಲಿ ತಿಕ್ಕಜಿ ಬ್ಯಾಂಗಲ್ ಒಂತೆ ಡಾರ್ಕ್ ಶೇಡ್ ತಿಕ್ಕಂಡು ಸೊ ಒಂದೇನು ಯಾನೆನ್ನ ರಿಸೆಪ್ಷನ್ ಪಾಡ್ದಿತ್ತೆ ಈ ಬ್ಲೂ ಕಲರ್ದ ಬ್ಯಾಂಗಲ್ಸ್ ಮತ್ಮೇದ ದುಂಬು ಒಂಜಿ ಪೂಜೆ ಮಲ್ಪರೆ ಇತ್ತನು ಆ ಪೂಜೆಗೆ ಯಾನು ಸ್ಕೈ ಬ್ಲೂ ಕಲರ್ದ ಈ ಬ್ಲೂ ಕಲರ್ದ ಬ್ಯಾಂಗಲ್ಸ್ದು ಪಾಡ್ದಿತ್ತೆ ಸೊ ನೇಟು ಕೆಲವೊಂಜಿ ಸ್ವೀಟ್ ಆಯ್ನ ಮೆಮೊರೀಸ್ ಉಂಡು ಈ ಬ್ಯಾಂಗಲ್ಸ್ದು ಬೊಕ್ಕ ಒಂದು ಬ್ಯಾಂಗಲ್ ಆತ ನೆನಪಿಜ್ಜಿದಾದ ನಾನು ಕಲೆಗೆ ತೊಚ್ಪಾಗ ಅಂದು ತೊಚ್ಪಾಯಿ ಒಂದೇನ ಮೆಹಂದಿಗೆ ಪಾಡ್ದಿನ ಅಂಚಿನ ಬ್ಯಾಂಗಲ್ ಆತು ಕರೆಕ್ಟ್ ಅದು ಫೋಕಸ್ ಆವೊಂದಿಜ್ಜಿ ಯಾನೇತು ಟ್ರೈ ಮಂತನಲ್ಲ ಕ್ಯಾಮ್ರಾಗು ಹೋಪ್ ಯು ಕ್ಯಾನ್ ಸಿ ಇಟ್ ಯಾನ್ ಆ್ಯಕ್ಚುಲಿ ಫಸ್ಟ್ ಕನ್ಫ್ಯೂಸ್ ಆಯೆ ದಾದ ಪಣ ಯಾನೊಂದು ದಾರೆಗೆ ಪಾಡ್ದಿನ ಅಂಚಿನ ಬ್ಯಾಂಗಲ್ಸ್ ತೋಜೋಡು ಒಂದು ಎನ್ನದಿತ್ತೆ ಬೊಕ್ಕ ಹೆಂಗೆ ಕೊರಾನೆ ನೆನಪಾಂಡು ಅತ್ತತ್ತು ನೆನ್ನ ಮೆಹಂದಿಗೆ ಪಾಡ್ದಿನ ಬ್ಯಾಂಗಲ್ಸ್ ತುಲೆ ಏತು ಪೂರ ಮೆಮೊರೀಸ್ ಉಂಡು ಇಂಪಾರ್ಟೆಂಟ್ ಆಯ್ನ ಕೆಲವೊಂಜಿ ಬ್ಯಾಂಗಲ್ಸ್ ಒಯ್ಕು ದೇತೊಂದಿನಿ ಅನ್ ನೆನಪುಂಡು ಪೂರಲ ನೆನಪಿಜ್ಜಿ ಬಟ್ ಕೆಲವೊಂಜಿ ಬ್ಯಾಂಗಲ್ಸ್ ಅಂತೂ ಡೆಫಿನೆಟ್ಲಿ ನೆನಪುಂಡು ಯಾನು ಒಯ್ಕು ದೇತೊಂದಿನಿ ಅಂದು ಅಲೆ ಇಂಚ ಒಂದು ಬ್ಯಾಂಗಲ್ಸ್ ಯಾನು ಎನ್ನ ಮದ್ಮೆರ್ದು ಮೆಹಂದಿ ಆಪುಣತೆ ಓ ಮೈ ಗಾಡ್ ಏನ ನೇಲ್ಸ್ಲ ಕಟ್ಟಾತನು ಬಾ ಜನ ದಿಕ್ಕನಾಗ ಕುಂಟರ್ದನಾಗ ಪೂರ ನೇಲ್ಸ್ ಅಂಚೆನೈತೆ ಕಟ್ಟಾದು ಪೋಪುಂಡು ದಾದ ಮಲ್ಪುನಿ ಯಾನು ಅಬ್ಸರ್ವ್ ಮಲ್ತಿದ್ದು ಇತ್ತೆ ತೂ ಒಂದುಲ್ಲೆ ಯಾನು ಬೊಕ್ಕ ತೂ ಯಾನಂತೆ ಪೊರ್ತಾಯಿ ಬೊಕ್ಕ ಓಕೆ ನಾ ನೆಕ್ಸ್ಟ್ ಒಂದು ಬ್ಯಾಂಗಲನ್ನ ಕರೆಕ್ಟ್ ತೊಚ್ಪಾವೆ ತುಲೆ ಒಂದು ಬ್ಯಾಂಗಲ್ ದಾರೆಗೆ ಪಾಡ್ದಿನ ಅಂಚಿನ ಬ್ಯಾಂಗಲ್ ಮದಿಮೇಕ್ ಓಕೆ ನಾ ಮದಿಮೆಗೆ ಪಾಡ್ದಿನ ಅಂಚಿನ ಬ್ಯಾಂಗಲ್ ಒಂದು ಅಲ್ಲ ಯಾನಿತ್ತೆ ಅಬ್ಸರ್ವ್ ಮಲ್ತಿನೇನೋ ಮೈ ಗಾಡ್ ಏನೋ ಗುರ್ಲ ಕಟ್ಟಾತು ನಂದು ನೇಟು ಅಂತೆ ಬೇತೆ ಬ್ಯಾಂಗಲ್ಸ್ಲ ಮಿಕ್ಸ್ ಇತ್ತಿನ ಪಿಂಕ್ ಕಲರ್ದ ಬ್ಯಾಂಗಲ್ಸ್ ಪಾಡ್ದಿತ್ತೆ ಅಪ್ಪಾಗ ಪೂರ ಮಸ್ತ್ ಕಾಸು ಕೊರ್ದು ದೆತ್ತೊಂದಿನ ಬ್ಯಾಂಗಲ್ಸ್ ಒಂದು ಅಪ್ಪಾಗ ತಾನೇ ಇಂಚಿನ ಪೂರ ಟ್ರೆಂಡಿ ಬ್ಯಾಂಗಲ್ಸ್ ಬೈದಿತ್ತಿನ ಟೈಮ್ ಅವು ಸೊ ಅಂಚದು ಮಸ್ತ್ ಕಾಸು ಕೊರ್ದು ದೆತ್ತೊಂದಿನ ಬ್ಯಾಂಗಲ್ಸ್ ಒಂದು ಇದೇ ನಾನೊಂಜಿ ಬಾಕ್ಸ್ ಉಂಡೆ ನಡ ನಾನಲ್ಲ 2-3 ಬಾಕ್ಸ್ ಉಂಡು ಬ್ಯಾಂಗಲ್ಸ್ದ ನಾನೊಂಜಿ ಎಲ್ಲಿಯ ಬಾಕ್ಸ್ ದೇತು ನೇಟು ಮಿನಿ ಉಂಡ ನೇವಿ ಬ್ಲೂ ಕಲರ್ದ ಬ್ಯಾಂಗಲ್ಸ್ ಅಂದು ನೇಟುಲ ತಿಕ್ಕಚಿ ದಾದ ಮಲ್ಪುನು ಐ ಆಮ್ ಸ್ಟಿಲ್ ಸರ್ಚಿಂಗ್ ಒಂದು ಒಬ್ಬಕ್ಕೊಂಜಿ ಬಾಕ್ಸ್ ಒಂದು ಬ್ಯಾಂಗಲ್ ನಿಕಲಿಗೆ ರೀಸೆಂಟ್ ಅದೇ ಅಂತ ತೊಚ್ಪಾದೆ ಇನ್ನು ಆ್ಯನಿವರ್ಸರಿಗೂ ಮೈಸೂರು ದೆತ್ತೊಂದಿನ ಅಂಚಿನ ಬ್ಯಾಂಗಲ್ 100 ರೂಪೀಸ್ ಕೊರ್ದು ಅವಲ ಉಂಡು ನೀ ಬಾಕ್ಸ್ ಇಲ್ಲ ಬ್ಯಾಂಗಲ್ ಏಜಿ ನೇವಿ ಬ್ಲೂ ಕಲರ್ದ ಆ್ಯಂಡ್ ಬ್ಯೂಟಿಫುಲ್ ಆದಿತ್ತೆ ಪೂರ ಅವರ ಪಾಡರೆ ಆಸೆ ಹಣ ಅಂಚಿನ ಕೈಕಲ ಪಾಡೆ ಎಂಚ ಪಾಂಡಲ ಬ್ಯಾಂಗಲ್ಸ್ ಕಲರ್ ಉಪ್ಪಡು ಪಣ ಒಂಜೇ ಲೆಕ್ಕ ಕಲರ್ ಉಪ್ಪಡು ಅಥವಾ ಡಿಫ್ರೆಂಟ್ ಕಲರ್ಸ್ ಉಪ್ಪಡು ಕೈ ಕೊಂಚಿ ಬ್ಯಾಂಗಲ್ಸ್ ಪಾಡುಂಡ ಆಯ್ತ ಲುಕ್ಕೇ ಬೇತೆ ಬ್ಯೂಟಿಫುಲ್ ಆಯ್ನ ಲುಕ್ ಏತು ಶೋಕುಂಡತೆ ಓರ ಏನುಂಡು ಇಂಚನೆ ಈ ಕೈಕ್ಲ ಅರೇಂಜ್ ಮಾಡ್ತದ್ದು ಇಂಚನೆ ಪಾಡೋನ್ ಪೋಪೆ ದಾದ ಆಪುನು ದಾಲ ಆಪುಜಿ ತೂಯಿ ನಕುಲು ದಾದಪ್ಪ ಮೊಲ್ ತಿಕ್ಕಿನ ಪೂರ ತಿಕ್ಕೊಂಡು ಬೈದೋಲ್ ಕೈಕೊಂದು ಎಣ್ಣೆರು ಬಟ್ ದಟ್ಸ್ ಓಕೆ ಸ್ಟಿಲ್ ಎನ್ನ ಕೈ ಅಂತೂ ಬ್ಯಾಂಗಲ್ಸ್ ಪಾಡ್ದು ಬ್ಯೂಟಿಫುಲ್ ಆಗಿ ತೋಜೊಂದುಂಡು ಎಂಕ್ ಫೀಲ್ ಆವೊಂದುಂಡು ಶೈನಿಂಗ್ ಆದು ಇದು ಶೋಕ್ ತೋಜೊಂದುಂಡತೆ ಏರಿಗೆ ಏನ ಲೆಕ್ಕನೆ ಬ್ಯಾಂಗಲ್ಸ್ ಇಷ್ಟ ಪನ್ಲೆ ಸದ್ಯಗಿತ್ತೆ ಎಂಕ್ ನೇವಿ ಬ್ಲೂ ಕಲರ್ದ ಬ್ಯಾಂಗಲ್ಸ್ ಫೈನಲಿ ತಿಕ್ಕಿನೇಜ್ ದಾದ ಮಲ್ಪುನು
Hey, you know what? Life is so unpredictable. Enkelna life ಇಂಚನೆ ಎప్పుడు ಎಕ್ಸಾಕ್ಟ್ ಆದಂದು ನಮ್ಮ ಏಪಲ ಗೆಸ್ ಮಲ್ಪರೆ ಬಲ್ಲಿ ಆ್ಯಂಡ್ ವೈ ಇಸ್ ದಿಸ್ ನಾವ್ ಅನ್ಕೆಂಡ ಇಂಚನೆ ಪನ್ಕ ಅನ್ಫೀಲ್ ಅಂಡ್ ನಮ್ಮ ಎಣ್ಣಿಲಕ ಏಪಲ ನಮ್ಮ ಲೈಫ್ ಉಪ್ಪುಜಿ ಕೆಲವೇರು ಮಸ್ತ್ ಖುಷಿ ಟುಪ್ಪೇರು ಕೆಲವೇರು ಒಂಚೂರು ದುಃಖ ಡುಪ್ಪೇರು ಅಂಡ ದೇವರಂತೂ ಮಾತಿರಲ್ಲ ಈಕ್ವಲಿ ಟ್ರೀಟ್ ಮಲ್ತೊಂದುಪ್ಪೇರು ಇನಿ ಕಷ್ಟಡುಲ್ಲರ ಎಲ್ಲೇ ಸುಖ ಕೊರ್ವೇರು ಇನಿ ಸುಖ ಟಿತ್ತಡೋ ಒಂಜಿ ಚೂರು ದುಃಖ ಅಂತೂ ಡೆಫಿನೆಟ್ಲಿ ದೇವೇರು ಕೊರ್ಪೇರು ಮಾತೆಲ್ಲ ಸುಖ ಆವಡು ದುಃಖ ಆವಡು ರಡ್ಡೆಲ್ಲ ಅನುಭವಿಸಾದೆ ಪೋಡುಗೆ ಸೊ ಅಂಚಾದ ನಿಕಲ್ನ ಲೈಫ್ ದಾದ ಅಂಡಲ ನಡತೊಂದು ಪಡು ನಿಕುಲ್ ಖುಷಿ ಡುಪ್ಪುಲೆ ದುಃಖ ಡುಪ್ಪುಲೆ ಲೇಜಿ ಡುಪ್ಪುಲೆ ದಾದ ಅಂಡಲ ಆ ಒಂದು ಪಡು ನಿಕಲ್ನ ಲೈಫ್ ಅಂತೂ ಪೋಂದೆ ಪಡು ಖುಷಿ ಖುಷಿಟ್ಟು ನಿಕಲ್ನ ದಿನ ನೂಕೊಂದುಪ್ಪುಲೆ ಹ್ಯಾಪಿ ಆದುಪ್ಪುಲೆ ಹ್ಯಾಪಿ ಆದಿತ್ತಿನ ಆತ ಎಂಕಲ್ನ ಕಷ್ಟಲ್ಲ ದೂರ ಬಲಿಪುಣ್ಗೆ ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಯಾ ನಿಕಲಕ್ ತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯ್ನ ವೀಡಿಯೋಡು ಪ್ಲೀಸ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್